ಶಿಕ್ಷಕರ ದಿನಾಚರಣೆದ ಅಂಗವಾದ ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರದ ವತಿರ್ದು ಪಿಲಾರ್ ನಿವಾಸಿ ನಿವೃತ್ತ ಶಿಕ್ಷಕರು ಸುಬ್ರಾಯ ಗಟ್ಟಿಯರ್ನ ಇಲ್ಲಗು ಐತಾರ ಪೋದು ಗುರುವಂದನೆ ಮಾನಾದಿಗೆನ್ ಸಂದಾಯರು. ಕುಂಪಲ ಪಿಲಾರ್ ಸಂಪರ್ಕ ಕಲ್ಪಿಸಾವನ ನಿಟ್ಟಿಡು ತಾದಿ ನಿರ್ಮಾಣಗೂ ಉಸ್ತುವಾರಿ ಸಚಿವರು 25 ಲಕ್ಷ ಅನುದಾನ ಕೊಡ್ತೇರು. ಆಂಡ ಜಮ್ಮಿಂದ ತಕರಾರದು ಕಾಮಗಾರಿಗೆ ಸಮಸ್ಯೆಯಾದಿದ್ದು ಇಂದಕ್ಕೆ ನಿವೃತ್ತ ಶಿಕ್ಷಕರನ ಮಧ್ಯಸ್ಥಿಕೆಡು ಪರಿಹಾರ ಕಲ್ಪಿಸಾವಡಾತನು ಪಡೆದು ಮನವಿ ಮಲ್ತೇರು. ಈ ಪೊರ್ತು ಪಾತೇರ್ನ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ದೇಶನೇ ಶಿಕ್ಷಕರ ದಿನದ ಅಂಗವಾದ ಸಾಧಕರು ನಿವೃತ್ತ ಶಿಕ್ಷಕರಿಗೆ ಗೌರವ ಅರ್ಪಣೆ ಸಂದಾದನು. ಇಂಚಿನ ಪೊರ್ತುಡು ಶಾಲೆಗೆ ಮಾತ್ರ ಅತ್ತು ಪರಿಸರದ ಜನಕ್ಲೆಗ್ಲ ಶಿಕ್ಷಕರಾದ ಸೇವೆ ಸಂದಾದಿತ್ತಿನ ಸುಬ್ರಾಯರೇನು ಮಾನಾದಿಗೆ ಮಲ್ಪನವು ಗೌರವ ಬೊಕ್ಕ ಪೆರ್ಮದ ವಿಷಯ ಪಂಡ ತೆರಿಪಾಯರು. ಊರದ ಅಭಿವೃದ್ಧಿ ಕೆಲಸ ಎಂಚ ಮಲ್ಪಾರಂದು ಯೋಚನೆ ಮಲ್ಪನಂಚಿನ ಮಾಸ್ಟರ್ ಇನ್ನು ಎಂಕ್ಲೊಟ್ಟಿಗೆ ಮಾರ್ಗದರ್ಶನ ಮಲ್ತಂದುಪ್ಪನಂಚಿನ ಎಂಕ್ಲೆ ಬಾರಿ ಸಂತೋಷದ ಸಂಗತಿ. ನಾನು ಬಾರಿ ವರ್ಷಕ್ಕೆ ದುಂಬು ನಮ್ಮ ಬೇರೆನವರ ಓಟು ಗುಂತಾಯರ ದುಂಬು ಬರ್ತದ ಓಟು ಗುಂತಾದ ಪುರ ಎಂಕ್ಲು ಪುರ ಕೆಲಸ ಮಲ್ದ ಐಕ್ ಅಪಗಲ ಇರು ಸಾಮಾಜಿಕವಾದ ಕೆಲಸ ಅಡ್ಡ ರೀತಿ ರಾವಡು ಅನ್ಪನ ಕಲ್ಪನೆ ಎಂಕ್ಲೆ ಪೂರರೆಗ್ಲ ಪ್ರೋತ್ಸಾಹ ಕೊರ್ನಾರು. ಅಧ್ಯಾಪಕರಾದ ಇನ್ನು ಎಂಕ್ಲು ಇರನ್ನು ಸನ್ಮಾನ ಮಲ್ಪನ ಹತ್ತು ಇರೆಗೆ ಪ್ರೋತ್ಸಾಹ ಕೊರ್ಪನ ಅಂಚಿನ ಅಭಿನಂದನೆ ಮಲ್ಪನ ಕೆಲಸ ಎಲ್ಲ ಎಂಕ್ಲು ಮಲ್ಪ ಎಂಕ್ಲು ನಿಕ್ಲ ಇರ್ನ ಶಿಷ್ಯರಾದ ಇರ್ನ ಆತ್ಮೀಯರಾದ ಎಂಕ್ಲ ಕರ್ತವ್ಯ ಕೋಡೆ ನಮ್ಮ ದೇಶದ ದುಂಬದ ಅಧ್ಯಕ್ಷರಾಯ ನಂಚಿನ ನಮ್ಮ ಸರ್ವಪಲ್ಲಿ ರಾಧಾಕೃಷ್ಣನ್ ಅವ್ರನ್ನ ಜನ್ಮ ದಿನಾಚರಣೆದ ಸಂದರ್ಭಡ್ ಇಡೀ ದೇಶಡ್ ಶಿಕ್ಷಕರನ್ನ ದಿನಾಚರಣೆ ಆಚರಣೆ ಮಲ್ಪನಂಚಿನ ಸಂದರ್ಭಡ್ ಏರು ಸಮಾಜಗೋಸ್ಕರ ಶಿಕ್ಷಣ ಕ್ಷೇತ್ರ ಏರು ಕೆಲಸ ಮಲ್ದೇರ ಮಕ್ಕಳಿಗೆ ಗುರುತಿಸೋದು ಗೌರವಿಸೋಂಚಿನ ಕೆಲಸಲೇನು ಇಡೀ ಸಮಾಜದ ದೇಶದ ಬೇತೆ ಬೇತೆ ಭಾಗಗಳು ಮಲ್ದೇರ. ಆ ಸಂದರ್ಭಡ್ ಕೋಡೆದ ದಿನನೇ ಮಲ್ಪೋಡು ಅನ್ಪನ ಸಂಕಲ್ಪ ಇತ್ತಂಡಲ್ಲ ಎಂಕುಲ ಇನ್ನು ಮುಂದುವರಿಸೋದು ಇನಿ ಇರೆಗೆ ಈ ಒಂಜಿ ಸನ್ಮಾನ ಅಭಿನಂದನೆ ಕಾರ್ಯಕ್ರಮ ಮಲ್ಪೊಡು ನೆಲಟೆ ಎಂಕು ಪೂರೆಲ್ಲ ಬತ್ತು ಸೇರಿದ 86 ವರ್ಷ ಇರ್ನ ಜೀವನ ಪೂರ್ತಿ ಸಮಾಜಮುಖಿ ಆದ ಜೋಕಲ್ನೊಟ್ಟಿಗೆ ಮಾತಾ ರೀತಿದ ಸಮಾಜಗೂ ಇಡೀ ಪಿಲಾರದ ಕುಂಪಲದ ಈ ಪರಿಸರಗೆ ಇದು ಖಾಲಿ ಶಾಲೆಗೆ ಶಿಕ್ಷಕರತ್ತು ಎಂಕ್ಲೆಗೆ ಮಾತ್ರೆಗ್ಲ ಒಂಜಿ ಶಿಕ್ಷಕರಾದ ಎಂಕ್ಲೆಗೆ ಮಾರ್ಗದರ್ಶನ ಮಲ್ತಿನಾರು. ಶಾಲೆ ಡುಪ್ಪುನಗಲ ಅದನ್ನೊಂದು ಶಿಕ್ಷಣದ ಒಂಜಿ ವ್ಯವಸ್ಥೆ ಭಾರಿ ಪ್ರಾಮಾಣಿಕವಾದ ಒಂಜಿ ಗತ್ತದ ಶಾಲೆಡು ಮಾಸ್ಟರ್ ಎಂಚ ಒಪ್ಪೋಡ ಆ ರೀತಿ ಶಿಕ್ಷಣ ಕೊರ್ನಾರು ನಮ್ಮ ಸುಬ್ರಾಯ ಗಟ್ಟಿ. ಇನ್ನು ಅರ್ನ ಮಗರೆಲ್ಲ ಸಮಾಜಡ್ ಒಂಜಿ ಕೌನ್ಸಿಲರ್ ಈ ಭಾಗದ ಕೌನ್ಸಿಲರ್ ಮಲ್ಪೊಡುಂದ ಕೌನ್ಸಿಲರ್ಗೆ ಆ ಜನಕ್ಕಲ್ ಮುಲ್ಪ ಆಯ್ಕೆ ಮಲ್ಪೊಡುಂದ ಸುಬ್ರಾಯ ಗಟ್ಟಿ ಬೊಕ್ಕ ಧರ್ಮಪತ್ನಿ ಪಾರ್ವತಿ ಅಕ್ಕನ ಮಕ್ಕಳನ್ನ ಈ ಒಂದು ಮಾರ್ಗದರ್ಶನ ಬೊಕ್ಕ ಅಕ್ಕಲ್ ಮಂತನಂಚಿನ ಎಡ್ಡೆ ಕೆಲಸದ ಆಧಾರದ ಮಿತ್ತು ಶೋಭಕ್ಕಲ್ನ ಜನಕ್ಕಲ್ ಮುಲ್ಪ ಏರ್ ಬಂಡ ಸುಬ್ರಾಯ ಮಾಸ್ಟರ್ನ ಮಗಲು ಪಂಪನ ಲೆಕ್ಕ ಗುರುತಿಸವನಂಚಿನ ಕೆಲಸ ಆತನು. ಇನ್ನು ಆರು ಬಂಡೇರು ಇಂಕ ಭಾರಿ ಆಸೆ ಬಂಡ ಒಂದು ರೋಡ್ ಆವಡು ರಸ್ತೆ ಆವಡು ಅಲ್ತಿರ್ದು ಬತ್ತನ ಹೊಲ್ತಿರ್ದು ನಮ್ಮ ಪಿಲಾರದ ಬತ್ತನ ಕುಂಪಲಗೆ ಸಂಪರ್ಕ ರಸ್ತೆ ಆವಡು ಖಂಡಿತವಾದ ಮಾಸ್ಟರ್ ಇತ್ತೆ ಅನುದಾನ 25 ಲಕ್ಷ ರೂಪಾಯಿ ಉಂಡ ಐನು ಭಾರಿ ಎಡ್ಡ ರೀತಿಯಲ್ಲಿ ಸದುಪಯೋಗ ಮಲ್ತದ ರಸ್ತೆ ಆವಡು ನಾನು ಎಂಕ್ಲೆಗ್ಲ ಒಂಜಿ ಆಸೆ ಪಿಲಾರ್ ಹಿಡಿದು ಕುಂಪಲಕ್ಕೆ ಒಂಜಿ ಸಂಪರ್ಕ ರಸ್ತೆ ಬಿನಿ ಆದುಕೊಂಡ ಎಂಕ್ಲೆಗೆ ಮಾತ್ರೆಗ್ಲ ಒಂಜಿ ಸಂತೋಷದ ದಿನ ಅಂಚ ಅದು ಇನಿತ ದಿನನೇ ಇರೊಂಜಿ ಪೂರ ತೀರ್ಮಾನ ಮುಲ್ಪದಕ್ಲೆ ಪೂರ ಸೇರ್ಸಾದು ಒಂಜಿ ಆ ರಸ್ತೆ ಆಯ್ನಾತು ಬೇಗ ಶೋಭಕ್ಕನ ಮಲ್ಲ ಜವಾಬ್ದಾರಿ ಮುಗಿನ ಕೌನ್ಸಿಲರ್ ಆದ ಮುಲ್ಪದ ಅರೆಗ್ಲ ಒಂಜಿ ಸಮಾಧಾನ ಆಪನು. ಒಂಜಿ ರಸ್ತೆಗೆ ಎಂಚಲ ಸರ್ಕಾರ ಕಾಸು ದೀತೇನೆ ಕೋಟ ಶ್ರೀನಿವಾಸ ಪೂಜಾರ್ಲು ಕಾಸಿಗೆ 25 ಲಕ್ಷ ರೂಪಾಯಿ ಕೊಡ್ತೇವೆ. ನಾನು ಐನು ಮಲ್ಪೊಡು ನಾನು ಕೆಲವು ಜಾಗದ ಒಂದು ಉಂಡು ಇನ್ನು ಎಂಕ್ಲ ಕುಂಪಲಡ್ ಒಂಜಿ ಜಾಗದ ಒಂಜಿ ಎಲ್ಲಿಯ ಅಕ್ಕಲ್ನ ಕೌಟುಂಬಿಕ ತಕರಾರು ಉಂಡಲ್ಲ ಐನು ಸಾರ್ವಜನಿಕವಾದ ಕನದ್ದು ಐಟಿ ಸಮಸ್ಯೆಗಳನ್ನು ಎದುರಿಸ ಯಾನು ಎದುರಿಸೊಂದಿಲ್ಲ
ಒಂಜಿ ಸಾರ್ವಜನಿಕ ಕೆಲಸ ಅನ್ನಕ್ಕೆ 1000 ಕಿರಿಕಿರಿ ಟೀಕೆ ಟಿಪ್ಪಣಿ ಇಂದು ಪೂರ ಬರ್ಪುಂಡು ಐನು ಪೋಡಿದು ಕುಲ್ಲುಂದಾಂಡ ಸಮಾಜದ ಕೆಲಸ ಮಲ್ಪರೆ ಸಾಧ್ಯ ಇಜ್ಜೆ ಐನು ದುಂಪೋದು ಕೆಲಸ ಅಂತ ನಂಚಿನ ಜವಾಬ್ದಾರಿ ಎಂಕ್ಲೇಗುಂಡು ಮಲ್ತೊಂದು ಪೋಪ ಮೂಲ ಅಂಚೆನೆ ಮಸ್ತ್ ಕುಟುಂಬದ ಜಾಗಲು ಮಧ್ಯೆ ಉಂಡು ನಿಕ್ಲು ಪೂರ ಮನಪೂರ್ವಕವಾದ ಜಾಗನ್ನು ಕೊರದು ಒಂಜಿ ರಸ್ತೆ ಆಪನಕ್ಕೆ ನಮ್ಮ ಒಲ್ಪಲ ಒಂಜಿ ರಸ್ತೆ ಸಂಪರ್ಕ ರಸ್ತೆ ವಿನಿ ಆನಂದಾನ ನಂಗೆ ಮಾತೆರೆಗಳ ಬಾರಿ ಪೊರ್ಲು ಐನು ಮಲ್ಪನೆಗೆ ನಮ್ಮ ಊರದ ಜವನೇರೇನು ಪೂರ ಇರ್ನೇ ನೇತೃತ್ವ ದುಂಬುಲವರ ಸಾಧಿದ ವಿಷಯ ಬಂದಾಗ ಮೂಲೆ ಕುಲುದು ನಮ್ಮವರ ಪಾತ್ರದನುಂಡು ಐನು ಮುಂದುವರಿಸೋದು ಕೊನಪನೆಗೆ ಈರಂಜಿ ಅಡಿಪಾಯ ಪಾಡೊಂದು ಈ ಒಂಜಿ ಶಿಕ್ಷಣ ಕ್ಷೇತ್ರದ ಕೆಲಸ ಮಂತನ ಈರೆಗೆ ಸನ್ಮಾನ ಮಲ್ಪನ ಸಂದರ್ಭ ಎನ್ನವಲ್ಲ ಎಂಕ್ಲ ಮಾತೇನೆಲ್ಲ ಬೇಡಿಕೆ ಇದ್ದಾಗುವೆ ಐನೊಂಜಿ ಸರಿ ಮಲ್ಪನ ಲೆಕ್ಕ ನಿಕ್ಲು ಮಾತೆಲ್ಲ ಸಾಕಾರ ಮಲ್ಪೋಡು ಒಟ್ಟು ಇರ್ನ ನನಾತ್ 100 ವರ್ಷ ಬದುಕ್ಯಾರೆ 100 5 ಹೆಚ್ಚಾಲ 7 ವರ್ಷ ದೇವರ ಆಯುಷ್ಯ ಕೊಡ್ತೀರ ಆತ್ ಬದುಕು ನಂಚಿನ ಸೌಭಾಗ್ಯ ದೇವರ ಕೊರಡೆ ಅಂಚೆತ್ತಿನ ಒಂಜಿ ಯಾಪಲ ಮನುಷ್ಯಗೆ ಎಂಜಿನ ಬೋಡ್ಬಣ್ಣ ಆರೋಗ್ಯ ಮುಖ್ಯ ಅವಳ ಆರೋಗ್ಯ ಚಟುವಟಿಕೆ ಅಂಚಿಂಚಿ ನಡೆದು ಪೋಪುನ ಬರ್ಪುನ ಒಂಜಿ ಚಟುವಟಿಕೆ ಜೀವನ ನೆತ್ತರದ ಸಂಚಾಲನ ಆಪುನಂಚಿನ ಒಂಜಿ ಪ್ರಕ್ರಿಯೆ ಇತ್ತಂದಾಂಡ ಐತಾತು ಸೌಭಾಗ್ಯ ಓಲಜ್ಜಿ ಅಪಗ ಎನ್ನಿಂಡು ಮನಸ್ಸಿಗೆ ಎನ್ನಿಂಡು ಇರ್ನ ಹಿರಿತನಡೆ ಆತನ ಹಿರಿಯಗಳು ಮಲ್ತನ ಅಂಚಿನ ಒಂಜಿ ಎಡ್ಡದ ಕಾರಣಗೋಸ್ಕರನೇ 85 ವರ್ಷ ಆಡ್ಲ ಲವಲವಿಕೆಡೆ ಸಮಾಜದ ಬಗ್ಗೆ ಯೋಚನೆ ಮಲ್ಪರೆ ಒಂಜಿ ಶಕ್ತಿ ದೇವರಿಗೆ ಕೊಡ್ತೇವೆ ನಿಕ್ಲೆಗೆ ಇರುವೆರೆಗ್ಲ ನನ್ನ ದುಂಬಾಗ್ಲ ಅಂಚಿತನ ಒಂಜಿ ದೇವರೇ ಬಾಲಕೃಷ್ಣ ದೇವರ ಅಂಚನೆ ಗ್ರಾಮದ ಸೋಮನಾಥ ದೇವರು ನಮ್ಮ ನಂಬುದನ ಅಂಚಿನ ಪರಿವಾರದ ಪೂರ ಮುಲ್ಪದ ದೈವ ದೇವರು ಪೂರ ಅನುಗ್ರಹ ಮಲ್ಪಡಂದು ಶ್ರೀಕೃಷ್ಣ ಪರಮಾತ್ಮದ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಕಿಂಚಿತ್ ಅಭಿನಂದನೆ ಎಂಕು ಪೂರೆಲ್ಲ ಸೇರ್ದು ಮಲ್ತೊಂದಲ್ಲ ಐನು ಪೊರ್ಲುಡಿಗಿರು ಸ್ವೀಕಾರ ಮಲ್ತದೆ ನನ್ನೆಲ್ಲ ಸಮಾಜಕ್ಕೆ ಎಂಕ್ಲೆಗೆ ಮಾತೆರೆಗ್ಲ ಮಾರ್ಗದರ್ಶನ ಮಲ್ಪಡೋದು ಇದೆ. ಮಂದಿರದ ಪದಾಧಿಕಾರಿಗಳು ಸರ್ವಶ್ರೀ ವೆಂಕಟೇಶ್ ಕುಂಪಲ, ರವೀಂದ್ರ ಕುಂಪಲ, ಶಿವಾನಂದ ಟೈಲರ್, ಗಣೇಶ್ ಅಂಚನ್, ಜಗದೀಶ್ ಆಚಾರಿ, ದೇವಾನಂದ ಶೆಟ್ಟಿ, ಪುರುಷೋತ್ತಮ್ ಕಲ್ಲಾಪು, ಹರೀಶ್ ಮುರುಕಟ್ಟೆ, ಪ್ರವೀಣ್ ಕುಲಾಲ್, ಹರೀಶ್ ಕುಂಪಲ, ಅನಿಲ್ ಬಗಂಬಿರ, ಹೇಮಂತ್ ಶೆಟ್ಟಿ ಇಂಚಿತಿ ಪ್ರಮುಖರು ಮುತಾಲಿಕೆಡಿದ್ದಾರೆ. ಅಧ್ಯಕ್ಷರ ಬೊಕ್ಕ ಸರ್ವ ಸದಸ್ಯರ ನಿಕಲ ಕುದರೆ ಗೊತ್ತಿದ್ದು ನಿಕಲ್ ಮಾತನಾಡ್ತವರು ಅಂಡ ನಿಕಲ್ ಮಾತೇರ್ಲ ಈ ಸಂದರ್ಭಡು ಒಂದು ಒಟ್ಟಾದ ಬರ್ತದೆ ಇಂಕ್ಲಿಗೆ ಸಮ್ಮಾನ ಒಂಥರ ಭಾರಿ ಸಂತೋಷ ಆಯ್ತು. ಬೇತೆ ಹೋಗುವ ಅಪೇಕ್ಷೆ ಮಾಡ್ತೀವಿ ಇದಾಗಿದ್ದ ಗೆಂಡ ಬದುಕಿರ ತಕ್ಕ ಸಂಪತ್ತು ಇತ್ತಂಡ ಅವೇ ಮಲ್ಲ ಆಂಡ ಆಯ್ತು ನನಗ್ಲ ಪಾಲ್ ಬರೋಡ್ಡ ಅಕ್ಲಿಲ್ಲ ನಡ ಜೀವನದಿತ್ತಂಡನೇ ಅವು ಒಂಜಿ ಸಮಾಜವು ಎಡ್ಡ ಒಂಜಿ ಎಡ್ಡೆನು ತೋಜ್ಪಾದು ಕೊಡ್ಬೋದು ಅಂಚ ಎಂಕಲ್ನ ದುಂಬುರ್ದಿಂಚಾಗಲ ಇತರ ಸತೀಶ್ ಇಡ ಎನ್ನ ಒಂಜಿ ಬೇಡಿಕೆ ಪಂಡ ಆ ರಾಜಕೀಯವಾದ ಅಂತ ದುಂಬೊಯ್ದು ನಾನು ಎಂಕಲ್ನ ಈ ಪ್ರದೇಶಗೂ ಒಂದು ಮಾರ್ಗವು ಸುಮಾರು 20 ವರ್ಷದಿಂಚಾಗಿ ಎಂಕಲ್ ಪ್ರಯತ್ನ ಮಾಡ್ತೊಂದಿಲ್ಲ ಆಂಡ ಐಕೆ ಈಸಿನೇಟಾಗಿ ಒಂಜಿ 2-3 ಜನ ಒಂಚೂರು ಕೊರಿಯರ್ಡಲ್ಲ ಅವು ತೋಜಿನ ಮಟ್ಟಿಗೆ ಕಾರ್ಯಕರ್ತ ಆತಿದ್ವು. ಇತ್ತೆ ಶ್ರೀನಿವಾಸ ಪೂಜಾರಿನ ಅರ್ರನ ಒಂಜಿ ಆಡಳಿತದಲ್ಲಿ ಒಂದು 25 ಲಕ್ಷ ಡಿಸಿಯರನ್ನು ಬಂದು ಸತೀಶರು ಬಂತು. ಆ ದುಡ್ಡನ್ನು ಯೋಗ್ಯ ರೀತಿಯಲ್ಲಿ ಉಪಯೋಗ ಮಾಡ್ಕೊಂಡ ಈ ಅವು ಸನ್ಮಾನಲ್ಲ ಎಂತ ಅವು ಸಮಾಜವು ಸಂಬಂಧ ಒಂದು ಗೌರವ ನೆನೆಸದು ಬೊಕ್ಕ ವೈಯಕ್ತಿಕವಾಗಿ ಯಾನು ದಾದಾ ಒಂದು ಅಪೇಕ್ಷೆ ಏನಾದ್ರು ನಾನು ತೀರ್ನ ಹಾಕ್ತೀನಿ ಸಹಾಯ ಮಾಡ್ತೀನಿ ಅಂತಂದರೆ ಎನ್ನ ಸ್ವಂತವಾಗಿ ಒಂದು ಪೈಸೆಯನ್ನು ಕೂಡ ನಾನು ಅಪೇಕ್ಷೆ ಮಾಡ್ತೀನಿ. ಈ ಭೂ ಮಸೂದೆಯಲ್ಲಿ ಬಾಕಿದಕ್ಕೆ ಎಂಗಳ ಗ್ರಾಮದ ಆವಡಿ ಅಥವಾ ನೆರೆಕಾಲಿಟ್ಟ ಆವಡಿ ಏರಂಡಲ ದನಿಗೆ ಕಾಸು ಕೊರದು ಆ ದನಿನ
ಇಂದುಲ ಈ ಮಸೂದೆದ ಬತ್ತನ ಕಾಲೋಡಿ ಮಸೂದೆ ಜಾರಿ ಆಯ್ನ ಕಾಲೋಡಿ ಅಕ್ಕಲ್ ಪಂಡ್ರ ಆತ ಕಾಸುಗೋದು ಜೊತೆ ತಂದೆ ಅಕ್ಕಲಿ ದಾರ ಒಂದು ದೋಷ ಹಾಪಿಲೆಕ್ಕ ಎಂತ ಮಾಡ್ತೀವಿ ಎಂಕಲ್ ಜೊತೆ ಜಾಗ ಪೂರ ಕಾಸು ಕೊಡ್ದು ಅಕ್ಕಲ ಒಪ್ಪಿಗೆ ತಂದೆ ಒಂಜಿ ಇಂಚಿ ಜಾಗ ಎರಡ ಈ ಬೆತೆಜ್ಜಿ ಅಂಡ ಯಾನು ಐನ ಅಪೇಕ್ಷೆ ನೋಡ್ತೀನಿ ಕೋಪುನಕ್ಲಿ ಬರ್ಕೊಳಕ್ಲಿ ಅನುಕೂಲ ಮನಸ್ಸು ಕೊಡ್ಕೊಂಡು ನೀವು ಸತೀಶ್ ಕುಂಪಲ ಮುಂದೆ ಆಳ್ಸೋ ಜೊತೆ ಎಂಕ್ಲೇದು ದಾದ ಅಗತ್ಯ ಊರಿನ 500 ಕೊಡ್ತಂದು ಆಯ್ತಾ ದುಡ್ಡುದ ನೇನು ಮಾತ ಆಗ ಇನ್ನು ಜೊತೆಂದು ಅತಿ ಶೀಘ್ರ ಮನಸ್ಸುಕೊಡಿ ಅವೇ ಎಂಟು ಸಂಬಳ ಶ್ರೀ ಚಂದ್ರಶೇಖರ್ ಬಿಜೆ ಸನ್ಮಾನ ಪತ್ರ ವಾಚನ ಮಲ್ತೇರು. ರಿಷಬ್ ಕುಂಪಲ ಅಭಿನಂದನಾ ಪತ್ರ ಶ್ರೀ ಪಿ ಸುಬ್ರಾಯಗಟ್ಟಿ ನಿವೃತ್ತ ಶಿಕ್ಷಕರು. ದಿನಾಂಕ 10/1/1935 ಸೋಮೇಶ್ವರ ಗ್ರಾಮದ ಪಿಲಾರು ಎಂಬಲ್ಲಿ ದಿವಂಗತ ಮಂಜಣ್ಣ ಶೆಟ್ಟಿ ಹಾಗೂ ಮಂಜಣ್ಣಗಟ್ಟಿ ಹಾಗೂ ದಿವಂಗತ ಸೀತಾ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿದ ಶ್ರೀಯುತರು ತನ್ನ ವಿದ್ಯಾಭ್ಯಾಸದ ಬಳಿಕ 3/9/1955 ಶಿಕ್ಷಕ ವೃತ್ತಿಗೆ ಸೇರಿಕೊಂಡು ಮಂಗಳೂರು ತಾಲೂಕಿನ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಿನ್ಯ, ಮಂಜನಾಡಿ, ಬಬ್ಬುಕಟ್ಟೆ, ಪಿಲಾರು, ಕಿಲೆಂಜೂರು, ತಣ್ಣೀರುಬಾವಿ, ಮುನ್ನೂರು, ಉಳ್ಳಾಲ, ಕಲ್ಲಟ್ಟಿ, ಸುಳ್ಯ ತಾಲೂಕುಗಳ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮಂಡೆಕೋಲು ಹಾಗೂ ಬೆಳ್ತಂಗಡಿ ತಾಲೂಕಿನ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನಡ ಹೀಗೆ ಬೇರೆ ಬೇರೆ ಶಾಲೆಗಳಲ್ಲಿ ಸುಮಾರು 38 ವರ್ಷಗಳ ಕಾಲ ಶಿಕ್ಷಕರಾಗಿ ಸಹಸ್ರಾರು ವಿದ್ಯಾರ್ಥಿಗಳಿಗೆ ಜ್ಞಾನದ ಬೆಳಕು ನೀಡಿ 31/1/1993 ನಿವೃತ್ತಿ ಹೊಂದಿರುತ್ತಾರೆ. ಪತ್ನಿ ಶ್ರೀಮತಿ ಪಾರ್ವತಿ ಹಾಗೂ 5 ಪುತ್ರಿಯರ ಸುಖಿ ಸಂಸಾರದೊಂದಿಗೆ ನಿವೃತ್ತ ಜೀವನ ಸಾಗಿಸುತ್ತಿರುವ ಶ್ರೀ ಸುಬ್ರಾಯಗಟ್ಟಿ ಇವರಿಗೆ ಶಿಕ್ಷಕರ ದಿನಾಚರಣೆಯ ಸುಸಂದರ್ಭದಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲು ಸಂತೋಷ ಪಡುತ್ತಿದ್ದೇವೆ. ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹ ಸದಾ ನಿಮ್ಮ ಮೇಲಿರಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಶ್ರೀ ಸತೀಶ್ ಕುಂಪಲ, ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಹಾಗೂ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು. ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಸಭೆದಾರಿಕೆ ಮಲ್ತೇರು. ಗುರಿ ಒಕ್ಕ ಗುರು ಮುಖ್ಯಗೆ ಗುರುನ ಆಧಾರ ಹಿಡ್ಕೊಂಡು ನಮ್ಮ ಜೀವನದ ಗುರಿ ತಲುಪರೆ ಆಪನ್ ಪನ್ಪನಂಚಿನ ಹಿರಿಯಕ್ಕಲ ನಂಬಲಿಗೆ ಐತ ಪ್ರಕಾರನೇ ನಮ್ಮ ಸಮಾಜ ಎಲ್ಲ ನಡತೊಂದುಕೊಂಡು ಈ ನೆಲೆಟಿನಿ ಶಿಕ್ಷಕರ ದಿನಾಚರಣೆ ಸರ್ವಪಲ್ಲಿ ಡಾಕ್ಟರ್ ಸರ್ವಪಲ್ಲಿ ರಾಧಾಕೃಷ್ಣನ್ನ ಒಂಜಿ ಜನ್ಮ ದಿನಾಚರಣೆ ಶಿಕ್ಷಕರ ದಿನಾಚರಣೆ ಪಂಡದು ನಮ್ಮ ರಾಷ್ಟ್ರದವ್ರ ಮೇಲೆ ಆಚರಣೆ ಮಲ್ತೋದಿತ್ತ ಕೊಡದ ದಿನ ಶಿಕ್ಷಕರ ದಿನಾಚರಣೆ ಅದು ಆಚರಣೆ ಮಲ್ಪನಂಚಿನ ಒಂಜಿ ಪೊರ್ತುಡು ನಮ್ಮ ಬಾಲಕೃಷ್ಣ ಮಂದಿರದಲ್ಲ ಒಂಜಿ ಶಿಕ್ಷಕರಿಗೆ ಅವೇತೋ ಜೋಕ್ಲೆಗ್ ಬರವನು ಕೊರ್ತನಂಚಿನ ಒಂಜಿ ಶಿಕ್ಷಕರಿಗೆ ನಮ್ಮ ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮ ನಮ್ಮ ನೀವೊಂದಿತ್ತ ಪ್ರಶಾಂತವಾಯಿನ ವಾತಾವರಣ ಕಂಗು ತೋಟದ ಒಂಜಿ ನಡುಟು ಒಂಜಿ ಇಲ್ಲಿತ್ತಿನ ಅವು ಸುಬ್ರಾಯಗಟ್ಟಿನ ಅಂತ ಪನಲ್ಲಿ ನಮ್ಮ 86 ವರ್ಷ ಪ್ರಾಯದಾರು ಅಲ್ಲ ಇತ್ತಲ ಒಂಜಿ ಯುವಕರಿಗೆ ಒಂಜಿ ಮಾದರಿ ಆದುಪ್ಪುನಂಚಿನ ವ್ಯಕ್ತಿತ್ವದ ಸುಬ್ರಾಯಗಟ್ಟಿ ಎತ್ತೋ ಜೋಕ್ಲೆಗೆ ಬೇತೆ ಬೇತೆ ಕಡೆ ಅರ್ನ ಇತಿಹಾಸ ತೋಟ ಮಂಡೆಕೋಲು ಸುಳ್ಯದ ಮಂಡೆಕೋಲು DV ಸದಾನಂದ ಗೌಡ್ರಿನ ಏರಿಯಾ ಆ ಏರಿಯಲ್ಲ ಆರು ಶಿಕ್ಷಣ ಕೊಡ್ತಾನಂಚಿನ ಒಂಜಿ ಸುಬ್ರಾಯಗಟ್ಟಿ ನಮ್ಮ ಮಾತಿರ ಎಂಕಲ ಅಪ್ಪೆಮ್ಮನೆ ಪನೋದಿತ್ತೇರು ಸುಬ್ರಾಯಗಟ್ಟಿ ಅಡ್ಡೆ ಮಾಸ್ಟರ್ ಒಂದು ಬಾರಿ ಅಪ್ಪಗ ಜೋಕ್ಲೆ ಪೋಡಿಗೆಲ್ಲ ಅರ್ನ ಒಂಜಿ ಬರವ ಕಲ್ಪನಾಗ ಮಾರಿ ಪೋಡಿಗೆಲ್ಲ ಮಾಸ್ಟರ್ ಬತ್ತೇರು ಬಣ್ಣ ಇತ್ತದ ಶಿಕ್ಷಕರ ಬಣ್ಣ ಏರ್ಲ ಪೋಡಿಜೇರು ಅಪ್ಪಗೊಂದು ಮಾಸ್ಟರ್ ಬತ್ತೇರು ಬಣ್ಣಾಗ ಪೋಡಿಗೇನು ಅಂಚ ಪಂಡ ಜನಕ್ಲೆಗ್ ಜೋಕ್ಲೆಗ್ ವಿದ್ಯೆ ಕಲ್ಪಾಡೋದು ಆ ಕಾಲ ಅಂಚೆತ್ತುಂಡು ಮಂಡೆ ದಪ್ಪ ಮಂಡೆ ಪೊಗ್ಗುಜಿ ಜೋರೆ ಬೋರ್ಡ್ ಹಾಕೊಂಡು ಇತ್ತದ ಇಂಗ್ಲೀಷ್ ಮೀಡಿಯಮ್ ದಾಲಜ್ಜ ಅವು ಸಾಫ್ಟ್ ಆದప్పుడు ಶಿಕ್ಷಣ ಅಲ್ಲ ಆ ಕಾಲದ ಅಂಚೆತ್ತುಂಡು ಅಂಚಿನ ಶಿಕ್ಷಣದ ಪದ್ಧತಿನ ಎತೋ ಜೋಕ್ಲೆಗ್ ದಾರೆ ಇರೇನ್ ಅಂಚಿನ ಸುಬ್ರಾಯಗಟ್ರಿಗೆ ಅರ್ನ ಸ್ವಾಗ್ರಾಡ್ ಶಿಕ್ಷಕರ ದಿನಾಚರಣೆದ ಪ್ರಯುಕ್ತ ಇನಿ ಗೌರವ ವಂದನೆ ಮಲ್ಪನಂಚಿನ ಕಾರ್ಯಕ್ರಮದ ಬಾಲಕೃಷ್ಣ ಮಂದಿರದ ವತಿರ್ದು ಪಾಡೋದ ಶ್ರೀ ಕಿಶೋರ್ DK ಸೌಮ್ಯ ಸಂದಾಯರು ಬಾಲಕೃಷ್ಣ ಮಂದಿರದ ವತಿರ್ದು ಇನಿ ಸುಬ್ರಾಯ ಮಾಸ್ಟರ್ಗೆ ಸನ್ಮಾನ ಬಂದಿತ್ತ ಈ ಸನ್ಮಾನ ಸ್ವೀಕಾರ ಮಂತಿನ ಮಾಸ್ಟರ್ಗಳ ಧನ್ಯವಾದ ವಂತಂದುಲ್ಲ ಅಂಚನೆ ಈ ಬಾಲಕೃಷ್ಣ ಮಂದಿರದ ಮಾತ ಸರ್ವ ಪದಾಧಿಕಾರಿಗಳ ಧನ್ಯವಾದ ವಂತಂದುಲ್ಲ. ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರದ ಜ್ಞಾನದೀವಿಕೆ ಕಾರ್ಯಕ್ರಮದ ಅಂಗವಾದ ದ್ವಿತೀಯ PUC 587 ಅಂಕ ಪಡೆಯಿನ ಕೊಲ್ಯ ನಿವಾಸಿ ಶ್ರಾವ್ಯಾರೆಗ್
ಐತಾರ ಅರನ ಇಲ್ಲಗಪೋದು ಮಾನಾದಿಗೆ ಮಂತಿರ. ಬಾಲಕೃಷ್ಣ ಮಂದಿರದ ಎಲ್ಲ ಪದಾಧಿಕಾರಿಗಳಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ಮುಂದೆ ನಾನು ಬಿಕಾಮ್ ಮಾಡ್ತೇನೆ. ಕಬಡ್ಡಿ ಮತ್ತು ಸಂಗೀತ ಎಲ್ಲ ಕ್ಷೇತ್ರದಲ್ಲಿ ಕೊಲ್ಯಬೊಕ್ಕ ಕೈತಲ್ದ ಪ್ರದೇಶ ಶೈಕ್ಷಣಿಕವಾದ ದುಂಬು ಬರಡು ಪಂಪಿನ ನೆಲ್ಲಿಟ್ಟು ಸಾಧಕ ವಿದ್ಯಾರ್ಥಿಗಳಿಗೆ ಬಾಲಕೃಷ್ಣ ಮಂದಿರದ ವತಿರ್ದು ಗೌರವಿಸಾದು ಪ್ರೋತ್ಸಾಹ ಕೊರೊಂದಿದ್ದು ಈ ಸರ್ತಿ ಕರೋನಾರ್ದು ಸಾಧಕ ವಿದ್ಯಾರ್ಥಿಗಳನ್ನು ಗುರುತಿಸಾದು ಇಲ್ಲಡೆ ಈ ಬೇಲಿನ ಮಲ್ತೊಂದುಲ್ಲ ಪಂಡದ ಶ್ರೀ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಬಲ ತೆರಿಪಾಯರು. ಗ್ರಾಮದ ದೇವರು ಸೋಮನಾಥ ದೇವರನ್ನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಪ್ರಾರ್ಥನೆ ಮಲ್ತೊಂದು ಇನಿ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಬೇತೆ ಬೇತೆ ರೀತಿಯ ಚಟುವಟಿಕೆ ಮಲ್ಪನಾಗ ಶೈಕ್ಷಣಿಕವಾದ ಚಟುವಟಿಕೆ ಒಂಜಿ ಕಾರ್ಯಕ್ರಮ ಅದು ಈ ಪ್ರತಿಭಾ ಪುರಸ್ಕಾರ ಮಲ್ಪನಂಚಿನ ಕಾರ್ಯಕ್ರಮಲೇನು ವರ್ಷಂ ಪ್ರತಿ ಮಲ್ತೊಂದು ಬತ್ತಿತ್ತ. ಈ ಸಾರಿ ಕೊರೋನಾದ ಕಾರಣಕ್ಕೋಸ್ಕರ ಮಲ್ಪರೆ ಆತಿಜಿ. ಆ ಕಾರಣಕ್ಕೋಸ್ಕರ ಇನಿ ಕೋಡೆ ಶಿಕ್ಷಕರ ದಿನಾಚರಣೆ ಆ ದಿನಾಚರಣೆದ ಸಂದರ್ಭಡ್ ಕೋಡೆ ದಿನಾಚರಣೆ ಅನ್ನಲ್ಲ ಐತ ಪರವಾದಿ ಇನಿ ಆದಿತ್ಯವಾರ ಏನು ಹಿಡ್ದಾತ್ರ ಇನಿ ಆ ಒಂದು ಕಾರ್ಯಕ್ರಮನ ಸಾಂಕೇತಿಕವಾದ ಮಲ್ಪನ ಪ್ರಯತ್ನ ಇಂಕ್ಲು ಮಾತೆಲ್ಲ ಸೇರಿದು ಮಲ್ತೊಂದಲ್ಲ. ಇನಿ ಶಿಕ್ಷಣಡ್ ನಮ್ಮ ಬಾಗಡ್ ಮಸ್ತ್ ದುಂಬು ಬರಡು ಐಕೆ ಪ್ರೋತ್ಸಾಹ ಕೊರಡು ಮಲ್ಪನ ಕಾರಣಕ್ಕೋಸ್ಕರ ನಿರಂತರವಾದ ಕೆಲಸ ಮಾತೆಲ್ಲ ಸೇರಿದು ಕೆಲಸ ಮಲ್ಪ. ಇನ್ನು ಶ್ರಾವ್ಯ ಎಂಕ್ಲ ಆತ್ಮೀಯರ ನಂಚಿನ ವಿಶ್ವನಾಥ್ ಕೊಲ್ಯ ಬಕ್ಕ ತುಳಸಿ ಅಕ್ಲನ ಪ್ರಥಮ ಪುತ್ರಿ ಐದು ಬಕ್ಕ ಮೆಗ್ಗಿಯೊಲ್ಲೆ ಅಂಚೆನ ಅಲೆ ಬರೆಗೆ ಬಾರಿ ಎಡ್ಡ ರೀತಿಡ್ ಬಾರಿ ಸಂಸ್ಕಾರಯುತವಾದ ಶಿಕ್ಷಣ ದೆತೊಂದಾಗಲ ಬಾರಿ ಎಡ್ಡ ರೀತಿಯ ಸಂಸ್ಕಾರಯುತವಾದ ಶಿಕ್ಷಣ ದೆತೊಂದು ಇನ್ನು SSLC ಬೊಕ್ಕ PUC ನಮ್ಮ ಊರ್ಗೆ ಇಡೀ ಉಳ್ಳಾಲ ಈ ಭಾಗಕ್ಕೆ ನಂಗೆ ಕೀರ್ತಿ ಕನಪುರಂಚಿನ ಕೆಲಸ ನಮ್ಮ ಶ್ರಾವ್ಯ ಮಲ್ದಾರ ಸುರುಕಾದ ಐಕೋಸ್ಕರ ನಮ್ಮ ಮಾತರ್ನೆಲ್ಲ ಪರವಾದ ಹೃತ್ಪೂರ್ವಕ ನೆಂಚಿನ ಅಭಿನಂದನೆಯನ್ನು ಅಲ್ಲಿಗೆ ಸಲ್ಲಿಸಾರೆ. ಯಾಕಂದ್ರೆ ಹೆಚ್ಚು ಕಡಿಮೆ 96% ಮಾರ್ಕ್ ತೆತ್ತಿದ್ದು PUC ಇಂಚಿತ್ತನ ಒಂದು ಸಾಧನೆ ಮಲ್ಕೊಡೋದಂದ ಸಾಮಾನ್ಯ ಸಾಧನೆ ಅತ್ತೆ ಎಡ್ಡ ರೀತಿಯ ಸಾಧನೆ ಮಲ್ದಾರೆ. ನಾನು ದುಂಬಾಗ್ಲ ಕೆನರಾ ಕಾಲೇಜಿಗೆ ಹೋದು ಅಲ್ಪ BCom ನೇಟ್ ವ್ಯಾಸಂಗ ಮಲ್ತದು ದುಂಬಾಗ ಒಂಜಿ ಉನ್ನತ ದರ್ಜೆದ ಒಂಜಿ ಉದ್ಯೋಗಲ ಪೂರ ತಿಕ್ಕದು ನಮ್ಮ ಬಾರಿ ಬಡಪದ್ದಡು ವಿಶ್ವನಾಥ್ ಬಕ್ಕ ತುಳಸಿ ಕೊಲ್ಯ ಮುಕ್ಲು ಇವೆರ್ಲ ಇಂಚಿತ್ತನ ಒಂಜಿ ಮಗಳಿಗೆ ವಿದ್ಯಾಭ್ಯಾಸ ಕೊರ್ಪುನ ಮುಖಾಂತರ ಬಾರಿ ಎಡ್ಡ ರೀತಿಯ ಪ್ರಯತ್ನ ಮಲ್ದೇರು. ಐನು ಜೋಕುಲ್ಲ ಹೊರತೊಂದು ಕೊನಪುನ ಕೆಲಸ ಮಲ್ದೇರು. ಅದಕ್ಕೋಸ್ಕರ ಜೋಕುಲೆ ಇಂಚಿತ್ತನ ಜೋಕುಲು ಇಡೀ ಸಮಾಜಕ್ಕೆ ಆದರ್ಶವಾದ ಪುನಂಚಿನ ಜೋಕುಲು ಇಂಚೆನೆ ಮಾತೆರ್ನ ಇಲ್ಲದ ಜೋಕುಲ್ಲ ಬಾರಿ ಎಡ್ಡ ರೀತಿಯ ಕಲ್ಪನ ಮುಖಾಂತರ ಇಲ್ಲದ ಕ್ಲೆಗಳ ಬೊಕ್ಕ ಸಮಾಜಗಳ ಗೌರವಕರ ಪುನಂಚಿನ ಕೆಲಸ ಏನು ಮಲ್ಪೊಡು ಐನ ನಮ್ಮ ಶ್ರಾವ್ಯ ಐನಿ ಮಲ್ದಾರು ಅಲ್ಲಿಗೆ ನಮ್ಮ ಮಾತೆರ್ನ ಬಾಲಕೃಷ್ಣ ಮಂದಿರ ಬೊಕ್ಕ ಊರ್ದ ಮಾತು ಜನಕಲ ಪರವಾದಲ ಈ ಸಂದರ್ಭ ಅಭಿನಂದನೆ ಸಲ್ಲಿಸಾದೆ. ಪ್ರಮುಖರು ಸರ್ವಶ್ರೀ ರವೀಂದ್ರ ಕುಂಪಲ, ಚಂದ್ರಶೇಖರ್ BJ, ಶಿವಾನಂದ ಟೈಲರ್, ಗಣೇಶ್ ಅಂಚನ್, ಕಿಶೋರ್ DK, ಜಗದೀಶ್ ಆಚಾರಿ, ದೇವಾನಂದ ಶೆಟ್ಟಿ, ಪುರುಷೋತ್ತಮ್ ಕಲ್ಲಾಪು, ಹರೀಶ್ ಮುರುಕಟ್ಟೆ, ಪ್ರವೀಣ್ ಕುಲಾಲ್, ಹರೀಶ್ ಕುಂಪಲ, ಅನಿಲ್ ಬಗಂಬಿಲ, ಹೇಮಂತ್ ಶೆಟ್ಟಿ, ಅಶೋಕ್ ಕುಂಪಲ ಇಂಚತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದಾರೆ. ಶ್ರೀ ಪ್ರವೀಣ್ S ಕುಂಪಲ ಸಭೆ ಧಾರಿಕೆ ಮಲ್ತೇರು. ಈ ವರ್ಷ ಕೊರೋನಾ ಸೋಂಕಿತ್ತು ನಡೆದಾತ್ರ ಅವಜಿ ಕಾರ್ಯಕ್ರಮನ ಅನುಷ್ಠಾನ ಮಲ್ಪರೆ ಆತಿಜಿದೆ ಬಟ್ ಆ ವ್ಯವಸ್ಥಿತವಾಗಿ ನಡಪಡೋದು ನಾನು 500 ಜನ ಬಾಲಕೃಷ್ಣ ಮಂದಿರಡೆ ಪ್ರತಿ ವರ್ಷ ಎಲ್ಲ ಸೇರಿ ನಂಜಿನ ಕಾರ್ಯಕ್ರಮ. ಈ ವರ್ಷ ಆ ಕಾರ್ಯಕ್ರಮನ ನಮ್ಮ ಊರುಡು ಗರಿಷ್ಠ ಅಂಕ ದೆತೊಂದಂಜಿನ ಜೋಕ್ಲೆಗೆ ಅಕ್ಲಾಗ್ಲಿ ಇಲ್ಲಾಗಬಹುದು ಅಭಿನಂದನೆ ಮಲ್ಪನಂಚಿನ ಕಾರ್ಯಕ್ರಮನ ಈ ಒಂಜಿ ಸೋನ ತಿಂಗಳು ನಮ್ಮ ಬಾಲಕೃಷ್ಣ ಮಂದಿರದ ತೀರ್ದು ಆಯೋಜನೆ ಮಲ್ತದ. ಇನಿ ಬಾಲಕೃಷ್ಣ ಮಂದಿರದ ಕಾರ್ಯಕ್ರಮಡು ಸುರುಕಾದ ಅಭಿನಂದನೆ ಮಲ್ಪೆರೊಪ್ಪುನಂಚಿನ ಈ ಭಾಗ ಉಳ್ಳಾಲ ವ್ಯಾಪ್ತಿಡು ಗರಿಷ್ಠ ಅಂಕ ಪಡೆಯನಂಚಿನ ಶ್ರಾವ್ಯ ಪನ್ಪುನಂಚಿನ ಪೊಣ್ಣು ಮಗಲಿಗೆ ಗೌರವ ಮಲ್ಪನಂಚಿನ ಸಂದರ್ಭಡುಲ್ಲ ದ್ವಿತೀಯ PUC 574 ಅಂಕ ಪಡೆಯುವ ಮೂಲಕ
97.54% ಅಂಕ ಪಡೆಯಿನಂಚಿನ ಶ್ರಾವ್ಯ ಕೊಲ್ಯದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಕೆಲಸ ಮಾಡಿದ ನಂಚಿನ ವಿಶ್ವನಾಥ್ ಕೊಲ್ಯ ಬೊಕ್ಕ ತುಳಸಿ ದಂಪತಿ ನಕಲ ಸುಪುತ್ರಿ ನಂಚಿನ ಶ್ರಾವ್ಯ ಆಲೆ SSLC ಇಲ್ಲ 90% ಅಂಕನ ಪಡೆದ ನಂಚಿನ ಒಂಜಿ ಪಡೆದ ಮೂಲಕ ಪೆರ್ಮೆ ಕೊನೆಯ ನಂಚಿನ ಪುಣ್ಯ ಮಗಲು ಶ್ರೀ ವೆಂಕಟೇಶ್ ಕುಂಪಲ ಸೊಲ್ಮೆ ಸಂದಾಯರು ಬಾಲಕೃಷ್ಣ ಮಂದಿರದ ಬತ್ತಿರದು ಇಲ್ಲಾಗ ಬತ್ತದು ಜ್ಞಾನದೀವಿಗೆ ಪುರಸ್ಕಾರದೆಲ್ಲ ಕನ್ನೆ ನಮ್ಮ ಒಂಜಿ ಸನ್ಮಾನ ಮಲ್ದಾಯಿನಿ ಶ್ರಾವ್ಯ ನಮ್ಮ ವಿಶ್ವಣ್ಣನ ಮಗಳು ಶ್ರಾವ್ಯ ಅಲೆಗೆ ಎಂಕಲ್ನ ಮಂದಿರದ ಬತ್ತಿದೆ ಕಂಗ್ರ್ಯಾಚುಲೇಷನ್ ಕೊರೊಂದು ಅಂಚೆನೆ ನನ್ನ ದುಂಬಗಲ ನಮ್ಮ ದೇವರಿಗೆ ಗ್ರಾಜುಯೇಷನ್ ಮಲ್ಪರೆ ಐದ ಬೊಕ್ಕ ಎಜುಕೇಷನ್ ಮಲ್ಪರೆ ಆರೋಗ್ಯ ಐಶ್ವರ್ಯ ಕೊರದು ಎಡ್ಡೆ ಒಂಜಿ ಕಲ್ಪನ ಅಂಚಿನ ಒಂಜಿ ಮನಸ್ಸು ದೇವರು ಕೊರಾಡು ಅಂಚಿನ ಎಂಕ್ಲಿಗೆಲ್ಲ ಒಂಜಿ ಬಾಲಕೃಷ್ಣ ಮಂದಿರದ ಎಂಕ್ಲಿಗೆಲ್ಲ ಒಂಜಿ ಸಹಕಾರ ಕೊರನ ನಮ್ಮ ವಿಶ್ವೇರು ಬೊಕ್ಕ ಮಹತೆರೆಗ್ಲ ಧನ್ಯವಾದ ಕೊರೊಂದು ಕುಂಪಲ ಸರ್ಕಾರಿ ಪ್ರೌಢಶಾಲದ ವಿದ್ಯಾರ್ಥಿನಿ SSLC 91% ಅಂಕ ಪಡೆಯಿನ ಧನ್ಯಾರೆನ ಕುಂಪಲದ ಇಲ್ಲಗ ಪೋದ್ಲ ಮಾನಾದಿಗೆ ಮಲ್ತೆರು ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಇನಿ ಶಿಕ್ಷಕರ ದಿನಾಚರಣೆದ ಸಂದರ್ಭಡ್ ನಮ್ಮ ಸುಬ್ರಾಯ ಗಟ್ಟಿಯರಿಗೆ ಅಂಚೆನೆ SSLC ಅತಿ ಹೆಚ್ಚು ಮಾರ್ಕ್ ಬತ್ತಿನಂಚಿನ ನಮ್ಮ ಕೊಲ್ಯದ PUCದ ಶ್ರಾವ್ಯಗೆ ಅಂಚನೆ SSLC ಕುಂಪಲದ ಶಾಲೆಡು ಕುಂಪಲದ ಊರುಡು ಹೈಯೆಸ್ಟ್ ಏರ್ ಅಂಕ ಗಳಿಸಿದ್ದಾರೆ ಎಂದು ಪನ್ನಗ ನಮ್ಮ ಕುಂಪಲದ ಈ ಪಲ್ಲದ ಧನ್ಯ ಬಾರಿ ಸಾಧನೆ ಮಲ್ದಲ್ಲ ಎಂದು ಪನ್ಪುನ ನಂಗೆ ಮಾತ ಗಮನಕ್ಕೆ ಬರ್ತನೆ ನಮ್ಮ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ರಾಜೇಶ್ ಬಕ್ಕ ವಿದ್ಯಾ ಮುಕ್ಕಲ್ನ ದಂಪತಿಲ್ನ ಮಗಲು ಇನಿ ಧನ್ಯ ಈ ಒಂಜಿ ಕೀರ್ತಿನ ನಮ್ಮ ಕುಂಪಲದ ಊರಿಗೂ ಕನೈದಾಲು ಸುರುಕಾದ ಅಲೆಗೆ ಮಾತೆರೆಗ್ಲ ನಮ್ಮ ಮಾತೆರಲ್ಲ ಪರವಾದ ಹೃತ್ಪೂರ್ವಕವಾದ ಅಂಚಿನ ಧನ್ಯವಾದ ಅಂಚನೆ ನನ್ನ ದುಂಬಗ್ಲ PUC ಇಡ್ಲ ಅತಿ ಹೆಚ್ಚು ಅಂಕ ಗಳಿಸಿನ ಮುಖಾಂತರ ಹಿಡಿದ ಪಕ್ಕ ಡಿಗ್ರಿ ಇಡ್ಲ ಅತಿ ಹೆಚ್ಚು ಅಂಕ ಗಳಿಸಿನ ಮುಖಾಂತರ ಅಲ್ಲ ಮೆಗ್ದಿಲ ಅಂಚನೆ ಅವೇ ರೀತಿ ಹೆಚ್ಚಿನ ಅಂಕ ಗಳಿಸಿನ ಮುಖಾಂತರ ನಮ್ಮ ಊರುಗಳ ನಮ್ಮ ಮಕ್ಕಳ ವೈಯಕ್ತಿಕವಾದ ಅಪ್ಪ ಮಗಳ ಕೀರ್ತಿ ಕನಪನಂಚಿನ ಬೆಲೆ ಕನಪನ ಖಂಡಿತವಾದ ನಮ್ಮ ಧನ್ಯ ಮಲ್ಪೋಡು ಈ ಒಂಜಿ ಸಾಧನೆ ಮಲ್ಪನ ಅಲ್ಲಿಗೆ ಎಂಕ್ಲ ಪರವಾದ ಒಂಜಿ ಕಿಂಚಿತ್ ಧನ್ಯವಾದ ಮಲ್ಪನಂಚಿನ ತೀರ್ಮಾನ ಇಲ್ಲಾಗ ಬತ್ತು ಮಲ್ಪನ ತೀರ್ಮಾನ ಮಲ್ದ ದಯವಿಂದ ಕೊರೋನಾ ಇತ್ತನೇ ಹತ್ರ ಎಂಕ್ಲೆಗೆ ಇದನ್ನ ಬಾಲಕೃಷ್ಣ ಮಂದಿರಡು ಮಸ್ತ್ ಜನಕ್ಕೆ SSLC PUC ಭಾರಿ ಅಂಕ ಬತ್ತನಕ್ಲೆ ಪೂರೈಗ್ಲೆ ಎಂಕ್ಲೆ ಧನ್ಯವಾದ ಆತನ ಅಭಿನಂದನೆ ಹಾಕ್ಲೆ ಪ್ರೋತ್ಸಾಹ ಕೊರನ ಕೆಲಸ ನಿರಂತರ ವರ್ಷ ಪ್ರತಿ ಮಲ್ತೊಂದು ಬೈದ ಈ ವರ್ಷ ಕೊರೋನಾದ ಕಾರಣಕ್ಕೋಸ್ಕರ ಆ ಒಂದು ಕಾರ್ಯಕ್ರಮನೇ ಮಲ್ಪರೆ ಆಯ್ಜಿ ಎಂಗ್ಲ ಭಾರಿ ಅತ್ಯಂತ ಅಚ್ಚುಮೆಚ್ಚಿನ ಕಾರ್ಯಕ್ರಮ ಅವು ವಿದ್ಯಾರ್ಥಿನಕ್ಲೆ ಪ್ರೋತ್ಸಾಹ ಕೊರೋನ ಜ್ಞಾನದೀವಿಗೆ ಪಂಪನ ಪ್ರಶಸ್ತಿನ ಕೊರದು ಅಕ್ಲೆ ಪ್ರೋತ್ಸಾಹ ಕೊರೊಂದಿತ್ತ ಅಂಚಾದ ಈ ಸರಿ ಇಲ್ಲ ಮೂಜಿ ಇಲ್ಲಾಗ ಬರ್ತದೆ ಈ ಒಂಜಿ ಅಭಿನಂದನೆ ಮಲ್ಪನ ಕೆಲಸ ಮಲ್ದ ನಮ್ಮ ಈ ಸಂದರ್ಭದ ನಿಕ್ಲೆಗೆ ಶ್ರೀಕೃಷ್ಣ ಪರಮಾತ್ಮೆ ನಮ್ಮ ಸೋಮನಾಥ ಗ್ರಾಮದ ಸೋಮನಾಥ ದೇವರು ಅನುಗ್ರಹ ಮಲ್ತದ ನನಾತ್ ವಿದ್ಯೆಗೆ ಅನುಗ್ರಹ ಮಲ್ಪಂದು ನಮ್ಮ ಮಾತೆರನ ಪರವಾದ ಭಕ್ತಿಪೂರ್ವಕ ಪ್ರಾರ್ಥನೆ. ಕುಂಪಳ ಶ್ರೀ ರಾಜೇಶ್ ಮತ್ತು ಶ್ರೀಮತಿ ವಿದ್ಯಾಶ್ರೀ ದಂಪತಿಗಳ ಸುಪುತ್ರಿಯಾದ ಕುಮಾರಿ RV ಧನ್ಯ ಸರ್ಕಾರಿ ಪ್ರೌಢಶಾಲೆ RMSC ಕುಂಪಳ ಇಲ್ಲಿನ ವಿದ್ಯಾರ್ಥಿನಿಯಾಗಿದ್ದು 2019-20 ಸಾಲಿನ SSLC ಪರೀಕ್ಷೆಯಲ್ಲಿ 569% ಗರಿಷ್ಠ ಅಂಕವನ್ನು ಗಳಿಸಿರ್ತಾರೆ. ಇವರ ಮುಂದಿನ ಶೈಕ್ಷಣಿಕ ಜೀವನದಲ್ಲಿ ಇನ್ನಷ್ಟು ಸಾಧನೆ ಮಾಡುವಂತೆ ಶ್ರೀ ಕೃಷ್ಣ ಪರಮಾತ್ಮನ ಅನುಗ್ರಹಿಸಲಿ ಎಂಬ ಹಾರೈಕೆಯೊಂದಿಗೆ ಗಣ್ಯರ ಸಮ್ಮುಖದಲ್ಲಿ ಅಭಿನಂದಿಸುತ್ತಾ ಇದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು. ಬಾಲಕೃಷ್ಣ ಮಂದಿರ ಕುಂಪಳ.
ಪಿಲಾರ್ ಪಲ್ಲದ ನಮ್ಮ ಪರಿಸರದ ರಾಜನ್ಯ ಬೊಕ್ಕ ವಿದ್ಯಾಕ ಮೆಕಲ್ನ ಪುತ್ರಿ అయిన ಧನ್ಯ ಮಾಲ್ SLC ಪರೀಕ್ಷೆಡು ಗರಿಷ್ಠ ಮಾರ್ಕ್ ದೆತ್ತಿದ್ದು ನಮ್ಮ ಈ ಪರಿಸರಗಳು ಒಂದು ಬೆಡ್ಡ ಪುದರ್ನ ಕೊನೆಯದಲು ಮೊದಲನೇ ಗುರುತಿಸದು ಬಾಲಕೃಷ್ಣ ಭಜನ ಮಂದಿರ ಕುಂಪಲ ಮೆಕಲು ಪ್ರತಿ ಒಂಜಿ ವಿಷಯಗಳ ಮಾತೆರೆಗ್ಲ ಲೆತ್ತದು ಸನ್ಮಾನ ಮನ್ಪುನ ಬಾಲಕೃಷ್ಣ ಭಜನ ಮಂದಿರೋಡು ದುಮ್ಮೂರು ದಿಂಚ ಅಕುಲು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಲೆತ್ತದು ಸನ್ಮಾನ ಮಂತು ಅಂತೀರ ಅಂಡ ಈ ಒಂಜಿ ಕೊರೋನಾದ ಇತ್ತಿನಟ ಹತ್ರ ಪರಿಸರದ ಸುಬ್ರಾಯ ಮಾಸ್ಟ್ರು ಅರೆಲ್ಲ ಇಲ್ಲಾಡೆ ಹೋದು ಅರೆಗ್ಲ ಒಂಜಿ ಗೌರವ ಕೊಡ್ದು ಸನ್ಮಾನ ಮಂತಿದ್ದೀರ ಅಂಚೆನೆ ಧನ್ಯಗ್ಲ SLC ಅಂಕ ಜಾಸ್ತಿ ದೆತ್ತಿನಟ ಹತ್ರ ಅಲೆಗ್ಲ ಸನ್ಮಾನ ಮಂತಿದ್ದೀರು ಈ ಬಾಲಕೃಷ್ಣ ಭಜನ ಮಂದಿರದ ಸಮಿತಿದ ಮಾತೆರೆಗ್ಲ ಅಂಚನೆ ಸತೀಶ್ ಕುಂಪಾಲ ಪ್ರವೀಣ್ಯರು ಮೆಕ್ಲೆಗ್ ಇಡೀ ಸಮಿತಿಗೆ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಈ ಪರಿಸರದ ಒಂಜಿ ಸಂಪರ್ಕ ರಸ್ತೆಗೆ ಕೋಟ ಶ್ರೀನಿವಾಸ ಪೂಜಾರಿ ಮುಖಾಂತರ 25 ಲಕ್ಷ ಒಂಜಿ ಅನುದಾನವನ್ನು ಬಿಡುಗಡೆ ಮಲ್ಪಾದೇರ್ಪಂತ ಒಂಜಿ ಕುಸಿತ ವಿಷಯ ಎಲ್ಲ ಈ ಒಂಜಿ ಸಂದರ್ಭಡು ಯಾನ್ ಪನೊಂದುಲ್ಲ.